Hi, hello, welcome back to D2 Films. Encholor Purokla. ಇನ್ನಿಂದ ಲಾಗ್ ನಿಕ್ಲೆಕ್ ತಮ್ಮೆಲ್ ತೂದ್ ಗೊತ್ತಾದಪ್ಪು ವಾಲಿಬಾಲ್ದ ಅಂಡ ನಿಕ್ಲೆ ಕಂಡದ ನೀವು ವಿಡಿಯೋ ತೂದ್ ಬೋರ್ ಆದಪ್ಪು ಐಗೋಸ್ಕರ ಈ ವಿಡಿಯೋನು ವಾಲಿಬಾಲ್ದ ನಮ್ಮ ದಿನೋಲ ಬಯ್ಯ ವಾಲಿಬಾಲ್ ಗೊಬ್ಬರ ಪೋಪ ಮ್ಯೂಸಿಕ್ ಎಲ್ಲ ಉಂಡು ನಾರ್ಮಲ್ದ ಉಂಡು ಆ ವಿಡಿಯೋನು ತೂದು ಬಲೆ.
ವಿಡಿಯೋ ಅಂತೂ ಏರತಿ ನನ್ನ ಇಂಚನೆ ಎಡ್ಡೆಡ್ಡೆ ವಿಡಿಯೋ ಬರೋಂದುಪ್ಪುಂಡು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನನ್ನ ದುಂಬುದ ವಿಡಿಯೋ ತಿಕ್ಕುವೆ ಈ ವಿಡಿಯೋ ನೆಟೆನೆನ್ ಮನ್ಪೆ